ಪಗಿಲಿದೆ ಬೇರೆ ಪುದರುದಾದನೆ ರಗಳೆದಾದಿನ ಬದುಕು ಪಡೆನೆ ಪಗಿಲಿದೆ ಬೇರೆ ಪುದರು ಮಗನೆ ಒರಿನನ ಚಂದ್ರಕಾಂತಿನಿ ತಿಗೊತ ಬದುಕು ಮಗಿನಿ ಪುದರಿನ ಚಂದ್ರಕಾಂತಿನಿ ತಿಗೊತ ಬದುಕು ಯಾನು ಇದೇ ಮುಟ್ಟ ಬರೋಡುಂದ ಕಾರಣ ಎನ್ನ ಅಪ್ಪೆಮ್ಮೆ ಅತ್ತಬುಕ ಮರಪೆರೊಂಡೆ ಆ ಇಜ್ಜಿ ಅವು ಬೇತೆಕ್ಲ ಅಪ್ಪೆಮ್ಮೆ ಅದುಪ್ಪು ಆಂಡ ಯಾನು ಇದೇ ಮುಟ್ಟ ಸಾಧನೆ ಮಲ್ಪೊಡುಂದಾಣ ದೆತ್ತ ಫಿರವುದ ಕಾರಣ ಯಾನೆ ಯಾನೆ ಸಾಧನೆ ಮಲ್ತಿನ ಅದು ಇದೇ ಮುಟ್ಟ ಬತ್ತನಿ ಯಾನು ಈ ಊರ್ದೇನೆ ಈ ಊರಿಗೂ ಕೆಲ ವರ್ಷ ದುಂಬು ಬತ್ತದ ನಿಲಾಯತಿನೇ ಯಾನು ಇಲ್ಲ ಈರ್ವಾನ್ ಬರ ದೈವಾನ ಅಂಚತ್ ಯಾನು ಒವ್ವ ಊರುದೈ ಏರೇನ ಒಂಜಿ ಫೊಣ್ಣನ ಮೋಕೆ ಮಲ್ತೊಂದಿತ್ತೆ ಆ ಮೋಕೆ ಮಲ್ತನ ವಿಚಾರ ಎನ್ನ ಅಪ್ಪೆ ಮಾಡ ಫಂಡಂದಾಣ ಅಪ್ಪೆಮ್ಮೆ ಫಂಡಿನಿ ಪ್ರಸ್ತಾಪ ಪ್ರಸ್ತಾಪ ಮಲ್ತೆ ಪ್ರಸ್ತಾಪ ಮಲ್ಪುನಾಗ ಅಕಲ ದಾದ ಮಲ್ತೇರು ಅಕಲ ಆ ಒಂದು ಫಂಡೇರೆ ಆ ಪೂಜಿ ಒಂಜಿ ವೇಳೆ ಆಲೇನು ಮದಿಮೆ ಅಂದಾಂಡ ಎಂಕಲ್ ಕಂಡನಿ ಬುಡಿದಿ ಉವೆಲ್ಗಳಾಗಿದೆ ಸೈಫ ವಂಡೇರು ತಿರಸ್ಕಾರ ತಿರಸ್ಕಾರ ಮಲ್ತೇರು ಅಕಲ್ ತಿರಸ್ಕಾರ ಮಲ್ತೇರ್ನಾಂಡು ಯಾನೈನು ಪುರಸ್ಕಾರ ಮಲ್ಪೆರ ಪೋಯಿಜಿ ಅಕಲ್ನ ತಿರಸ್ಕಾರಗೂ ತೂದಿನು ಏರೇನು ಮೋಕೆ ಮಲ್ತೇನ ಆಲೇನೆ ಮದಿಮೆ ಅದು ಅಲ್ತಿರ್ದು ಏರೆಗಳ ಗೊತ್ತಿಜ್ಜ ಅಂದಿಲಕ ರಾತ್ರಾತ್ರೆ ಆಲೇನು ರಟ್ಟ ಒಂದು ಈ ಊರಿಗೂ ಬಂತು ಕಾಲುವೆ ಕಾಂಡದು ಪಾರದು ಬರ್ತದೆ ಕಲುವೆ ಎಂದು ನಿಕ್ಕಲು ಫಣುವರಿ ಅವೆರ್ದು ಬೊಕ್ಕದ ಎನ್ನ ಸಾಧನೆ ದಾದ ಇಂಚಿನ ಸಾಧನೆ ತೂಲೆ ಈತ್ ಮಾತ ಆಸ್ತಿ ಐಶ್ವರ್ಯ ಸಕಲ ಸಂಪತ್ತಲ ಎನ್ನ ಸಾಧನೆ ಯಾನೇ ಮಲ್ತಿ ನಾವು ಓಹೋ ನನ್ನ ಎನ್ನಡ್ದು ಬೊಕ್ಕ ಏರಿಗೆ ಎನ್ನ ಮಗಕ್ ಎನ್ನ ಮಗಲದಲ್ಲ ಆಯ್ ಚಾಲಿ ಬೋಲಿ ಅತ್ತು ಯಾನ್ಲ ಏನ ಶಿಷ್ಟಾಚಾರೋಡು ಬೊಳೆಪಾಯಿನೆ ಮಾರೆ ಅಪ್ಪ ಅಮ್ಮನವಳು ಬುಡ್ದು ಬೈದ ಪಾಪ ಏರುಂಡ ಇಜ್ಜ ಉಳ್ಳೇರ ಅವು ಬೊಕ್ಕದ ವಿಚಾರ ಸೃಷ್ಟಿ ಮಲ್ತಿನ ದೇವರಿಗೆ ನರಮಾನಿಯನ್ನು ಸೃಷ್ಟಿ ಮಲ್ಪೆರ ಅಪ್ಪನಿಗೆ ಅಕ್ಕಲ ಜೀವನ ಕೊಂಚ ವ್ಯವಸ್ಥೆ ಮಲ್ಪೆರ ಅಪ್ಪಜ ಅವು ಸರಿ ಆಂಡಂಜಿ ಮಗನ ನಿರೀಕ್ಷೆ ಇಪ್ಪುಜ ನಿರೀಕ್ಷೆ ಉಪ್ಪಡಿ ನಿರೀಕ್ಷೆ ಇತ್ತನ ಆರಿಗೆ ಕುಡೊಂಜಿ ಮಗಿ ಲೆಕ್ಕಲ್ ಬೋರ್ಡಾಣ ತೂವಣು ಅಂಚ ಬೊಕ್ಕ ಅಕ್ಲ ಎಂಚ ಉಳ್ಳೇರ ದಾದ ಉಳ್ಳೇರ ಐನ ವಿಚಾರನೆ ಎತ್ತು ನಮ್ಮ ಜೀವನ ದಾದ ಬಾರಿ ಪೊರ್ಲುಡು ಈ ಊರುಡು ಬಾರಿ ಮಲ್ಲ ಪುದಾರ್ಲ ಮಲ್ತದೆ ಬೋಡೈನಾತ ಸಂಪತ್ತಲ ಉಂಡು ಎನ್ನ ಮಗನ್ ಆತೆ ಪೊರ್ಲುಡು ಸಾಂಕದೆ ಎನ್ನ ಪಾತೆರದ ಒಂಜಿ ಪಜ್ಜೊ ನಂಚಿಂಚಿ ದಾಂಟು ನೆತ್ತಿ ಎನ್ನ ಮಗಿ ಎನ್ನ ಸ್ವಭಾವನೆ ಸಾಕ್ಷಾತ್ ಎನ್ನ ಮಗಟ್ಟ ಆವಿರ್ಭೂತಿ ಆತನ ಕುಟುಂಬ ಕುಟುಂಬದ ವಿಷಯ ಕುಟುಂಬದ ವಿಷಯ ಪಾತೆರ್ರೆ ಬಲ್ಲಿ ಆವಿರ್ಭೂತ ನಿನ್ನ ಮಗಟ್ಟ ಎಂಕಲ್ ಪೂರ ಎಂಚೆ ಗೊತ್ತುಂಡಿ ಎಲ್ಲೇ ಶಬ್ದ ಪಾತೆರ್ನ ಚಂಬಿದಾದ ಎಲ್ಲೇ ಶಬ್ದ ಪ್ರಯೋಗ ಮಲ್ತೇಂದ ಮಲ್ಲ ಮಲ್ಲ ಶಬ್ದಲೇನು ಪ್ರಯೋಗ ಮಲ್ತದ ಪ್ರಯೋಗ ಮಲ್ಪುಣಿ ಆಂಡಾಪುಣಿ ಇಜ್ಜಿನ ಬರೆದು ಮಾಡ್ಬೇರ ಸಾವು ಆಯ ಓಡ್ ಚೈರ್ದ ಆಯ ಮರ್ಕದ ಏನೇ ಅಂಚೆ ಪುಣಗ ನಮ್ಮ ಐಕ್ ಮತ್ತ ಮಂಡೆ ಹಾಲು ಮಾಡ್ತೊಂಡ್ರೆ ಇಲ್ಲಿ ಅತಿ ಅಂಡೆದ ಬಾಯಿನಲ್ಲ ಕಟ್ಟೋಲಿ ದೊಂಡೆದ ಬಾಯಿನ ಕಟ್ಟೆರ ಬಲ್ಲಿ ಈ ಜಾಗಡು ಉಪ್ಪುಣಗ ಎಂಚಿನ ಪೂರ ಅಪವಾದ ಬರ್ಪುಣ ಅಪಚಾರ ಬರ್ಪುಣ ಏನು ಮತ್ತ ಕೇನೆರ ತಯಾರಿತ್ತದೆತ್ತೆ ನಮ್ಮ ಬರ್ಪುಣು ಎಡ್ಡೆಲ್ಲ ಅಂಚನೆ ದೇತನು ಹಾಲಲ್ಲ ಅಂಚನೆ ಸ್ವೀಕಾರ ಮಲ್ಪ ಮಗೆ ಮಗೆ ಎಡ್ಡೆ ಹುಡುಗೆ ಎಡ್ಡೆ ಹುಡುಗೆ ಎಡ್ಡೆ ಹುಡುಗಿ ಯಾನು ಫಂಡಿನ ದಾಂಟುನ ಎತ್ತೆ ಒಂಜಿ ಬತ್ತ ಅಮ್ಮೇರೆ ದಾದ ಫಂಡ್ಲಿ ಅವು ಖಾನವಡ ಇಂದು ಖಾನವಡ ಇಂದು ಖಾನವಡ ಓ ಖಾನವಡ ಅವು ಖಾನ ಪಂಡ ಅಂಚಿನ ಒಂಜಿ ಕಜ್ಜ ಮಲ್ಪುಣೆ ಪಂಡ ಕಜ್ಜಾಯ ಮಲ್ಪಿನ ಎಂಚಿನ ಆಯ್ ಪುರೋಹಿತೆಂದಿನಿ ಅತ್ತಿಯೇ ಯಾನು ಫಂಡಿನ ಬೇಲೆಂದ ಅಂಟುನ ಎತ್ತು.